ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 6/5/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ನೆನಪುಡುಪುನಂಚಿನ ಪರಿಶ್ರಮ ಮಲ್ಪುಲೆ ಅಪಗ ಪಾವನಾಪರು. ಇತ್ತೆ ಬಾಬಾ ನಿಕ್ಲೆಗ್ ಓದವೊಂದುಲ್ಲೆರ್ ಐರ್ದ್ ಬೊಕ್ಕ ಜೊತೆಟ್ ಲೆತೊಂದು ಪೋಪೆರ್. ಪ್ರಶ್ನೆ: ವಾ ಒಂಜಿ ಸಂದೇಶನು ನಿಕುಲು ಮಾತೆರೆಗ್ಲ ಕೊರೊಡಾಪುಂಡು? ಉತ್ತರ: ಇತ್ತೆ ಇಲ್ಲಗ್ ಪೋಡು ಆಯಿನೆಡ್ದಾವರ ಪಾವನಾವೊಡು. ಪತಿತ ಪಾವನ ಬಾಬಾ ತೆರಿಪಾವೆರ್ ಎನನ್ ನೆನಪು ಮಲ್ಪುಲೆ ಅಪಗ ಪಾವನಾಪರು. ಈ ಸಂದೇಶನು ಮಾತೆರೆಗ್ಲ ತೆರಿಪಾವೊಡು. ಬಾಬಾ ತನ್ನ ಪರಿಚಯನು ನಿಕುಲು ಜೋಕುಲೆಗ್ ಕೊರ್ತೆರ್. ಇತ್ತೆ ನಿಕಲ್ನ ಕರ್ತವ್ಯವಾದುಂಡು ಬಾಬಾನು ಪ್ರತ್ಯಕ್ಷ ಮಲ್ಪುನವು. ಸನ್ಸ್ ಫಾದರ್ ಪಂದ್ ಪನೊಡಾಪುಂಡು. ಗೀತೆ: ಸೈತುಂಡಲ ಇರ್ನ ಜಕ್ಕೆಲ್ಡೆ, ಬದುಕುಂಡಲ ಇರ್ನ ಜಕ್ಕೆಲ್ಡೆ. ಓಂ ಶಾಂತಿ. ಜೋಕುಲು ಗೀತೆದ ಅರ್ಥನು ಕೇಂಡರ್. ಬಾಬಾ ಎಂಕುಲು ಇರ್ನ ರುದ್ರ ಮಾಲೆಡ್ ನೇಯ್ಗೆಯಾದುಲ್ಲ. ಈ ಗೀತೆ ಭಕ್ತಿ ಮಾರ್ಗಡು ಮಲ್ಪುನಾದುಂಡು. ಎಂಚಿನ ಮಾತ ಪ್ರಪಂಚದ ಸಾಮಗ್ರಿಲುಂಡು ಜಪ ತಪ ಪೂಜೆ ಇಂಚಿನ ಮಾತಲ ಭಕ್ತಿ ಮಾರ್ಗದ್ದಾದುಂಡು. ಭಕ್ತಿ ರಾವಣ ರಾಜ್ಯ, ಜ್ಞಾನ ರಾಮರಾಜ್ಯವಾದುಂಡು. ಜ್ಞಾನಗು ನಾಲೆಡ್ಜ್ ವಿದ್ಯೆ ಪಂದ್ ಪನೊಡಾಪುಂಡು. ಭಕ್ತಿನ್ ವಿದ್ಯೆ ಪಂದ್ ಪನ್ಪುಜೆರ್. ಐಟ್ ಎಂಚಿನಾಪುಂಡು ಪಂದ್ ಒವ್ವೇ ಉದ್ದೇಶಲ ಉಪ್ಪುಜಿ. ಭಕ್ತಿ ವಿದ್ಯೆಯತ್ತ್. ರಾಜಯೋಗನು ಕಲ್ಪುನವು ವಿದ್ಯೆಯಾದುಂಡು. ವಿದ್ಯೆ ಒಂಜಿ ಸ್ಥಾನೊಡು ಶಾಲೆಡ್ ಓದೊಡಾಪುಂಡು. ಭಕ್ತಿಡಂತೂ ಅಲ್ಪ ಮುಲ್ಪ ತಿರುಗೊಡಾಪುಂಡು. ವಿದ್ಯೆ ಪಂಡ ವಿದ್ಯೆ ಆಯಿನೆಡ್ದಾವರ ವಿದ್ಯೆನ್ ಪೂರ್ಣ ರೀತಿಯಾದ್ ಓದೊಡಾಪುಂಡು. ಎಂಕುಲು ವಿದ್ಯಾರ್ಥಿ ಆದುಲ್ಲ ಪಂದ್ ಜೋಕುಲೆಗ್ ಗೊತ್ತುಂಡು. ಮಸ್ತ್ ಜನ ಅಕ್ಲೆನ್ ವಿದ್ಯಾರ್ಥಿ ಪಂದ್ ತೆರಿಯುಜೆರ್. ದಾಯೆ ಪಂಡ ಓದುನನೇ ಇಜ್ಜಿ. ಬಾಬಾನ್ಲ ಸಹ ಬಾಬಾ ಪಂದ್ ತೆರಿಯುಜೆರ್. ಶಿವ ಬಾಬಾನ್ ಸದ್ಗತಿದಾತ ಪಂದ್ ತೆರಿಯುಜೆರ್. ಇಂಚಿನಕುಲ ಸಹ ಉಲ್ಲೆರ್. ಬುದ್ಧಿಡ್ ಎಂಚಿನಲ ಕುಲ್ಲುಜಿ. ರಾಜಧಾನಿ ಸ್ಥಾಪನೆ ಆವೊಂದುಂಡತೆ. ಐಟ್ ಮಾತ ಪ್ರಕಾರದಕುಲ್ಲ ಉಪ್ಪೆರ್. ಪತಿತೆರೆನ್ ಪಾವನ ಮಲ್ಪೆರೆ ಬಾಬಾ ಬೈದೆರ್. ಹೇ ಪತಿತ ಪಾವನ ಬಲೆ ಪಂದ್ ಬಾಬಾನ್ ಲೆಪ್ಪುವೆರ್. ಇತ್ತೆ ಬಾಬಾ ತೆರಿಪಾವೆರ್ ಪಾವನಾಲೆ ಬಾಬಾನ ನೆನಪು ಮಲ್ಪುಲೆ. ಪ್ರತಿ ಒರಿಯಗ್ಲ ಬಾಬಾನ ಈ ಸಂದೇಶನ್ ತೆರಿಪಾವೊಡು. ಈ ಸಮಯಡ್ ಭಾರತನೇ ವೇಶ್ಯಾಲಯವಾದುಂಡು. ಸುರುಕು ಭಾರತ ಶಿವಾಲಯವಾದಿತ್ತ್ಂಡ್. ಇತ್ತೆ ರಡ್ಡ್ ಲ ಕಿರೀಟೊಲು ಇಜ್ಜಂದಿಲೆಕ ಆದುಂಡು. ಇಂದು ಸಹ ನಿಕುಲು ಜೋಕುಲೆಗ್ ಗೊತ್ತುಂಡು. ಇತ್ತೆ ಪತಿತ ಪಾವನ ಬಾಬಾ ಪನ್ಪೆರ್ ಎನನ್ ನೆನಪು ಮಲ್ಪುಲೆ ಅಪಗ ಪತಿತೆರೆಡ್ದ್ ಪಾವನಾಪರು. ನೆನಪುಡು ಪರಿಶ್ರಮ ಉಂಡು. ಮಸ್ತ್ ಕಡಿಮೆ ಜನ ನೆನಪುಡುಪ್ಪೆರ್. ಭಕ್ತಿಮಾಲೆ ನೆನಪುಡಿತ್ತಿನೇ ಆದುಂಡು. ಶ್ರೇಷ್ಠ ಭಕ್ತೆರ್ ನಾರದ, ಮೀರಾ ಇಂಚಿನಕಲ್ನ ಪುದರುಲುಂಡು. ಮೊಕ್ಲೆಡ್ಲ ಸಹ ಮಾತೆರ್ಲ ಬತ್ತುದು ಓದುಜೆರ್. ಕಲ್ಪದ ಸುರುಕು ಏರ್ ಓದುದೆರೋ ಅಕುಲೇ ಓದುವೆರ್. ಬಾಬಾ ಎಂಕುಲು ನಿಕ್ಲೆನ್ ಇರೆನ್ ಕಲ್ಪದ ಸುರುಕು ಮಿಲನ ಮಲ್ತುದ ವಿದ್ಯೆ ಅತ್ತುಂಡ ನೆನಪುದ ಯಾತ್ರೆನ್ ಕಲ್ತುದ ಪಂದ್ ಪನ್ಪೆರ್. ನಿಕುಲು ಜೋಕುಲೆನ್ ಲೆತೊಂದು ಪೋಯೆರೆ ಇತ್ತೆ ಬಾಬಾ ಬೈದೆರ್. ನಿಕುಲು ಆತ್ಮಲು ಪತಿತಾದುಲ್ಲರ್ ಆಯಿನೆಡ್ದಾವರ ಬತ್ತುದು ಪಾವನ ಮಲ್ಪುಲೆ ಪಂದ್ ಲೈದರ್. ಪನ್ಪುನೆನ್ ಬಾಬಾ ತೆರಿಪಾವೆರ್. ಇತ್ತೆ ಬಾಬಾ ಪನ್ಪೆರ್ ಎನನ್ ನೆನಪು ಮಲ್ಪುಲೆ ಪವಿತ್ರಾಲೆ ಬಾಬಾ ಓದವೆರ್ ಐರ್ದ್ ಬೊಕ್ಕ ಜೊತೆಟ್ಲ ಲೆತೊಂದು ಪೋಪೆರ್. ಜೋಕುಲೆಗ್ ಆಂತರ್ಯಡ್ ಮಸ್ತ್ ಖುಷಿ ಇಪ್ಪೊಡಾಪುಂಡು. ಬಾಬಾ ಓದವೊಂದುಲ್ಲೆರ್. ಕೃಷ್ಣನ್ ಬಾಬಾ ಪಂದ್ ಪನ್ಪುಜೆರ್. ಕೃಷ್ಣನ್ ಪತಿತ ಪಾವನೆ ಪಂಡುದಲಾ ಪನ್ಪುಜೆರ್. ಬಾಬಾ ಪಂದ್ ಏರೆಗ್ ಪನೊಡಾಪುಂಡು. ಬೊಕ್ಕ ಅಕುಲು ಎಂಚ ಜ್ಞಾನನ್ ಕೊರ್ಪೆರ್ ಪನ್ಪುನವು ಏರೆಗ್ಲಾ ಸಹ ಗೊತ್ತಿಜ್ಜಿ. ಇಂದು ನಿಕ್ಲೆಗ್ ಆತೆ ತೆರಿದುಂಡು. ಬಾಬಾ ತಮ್ಮ ಪರಿಚಯನು ಬಾಬಾಗೆ ಕೊರ್ಪೆರ್. ಪೊಸಬೆರ್ ಏರ್ಲಾ ಸಹ ಬಾಬನೊಟ್ಟಿಗೆ ಮಿಲನ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಸನ್ಸ್ ಫಾದರ್ ಪಂದ್ ಬಾಬಾ ತೆರಿಪಾವೆರ್. ಜೋಕುಲೆ ಬಾಬಾನ್ ಪ್ರತ್ಯಕ್ಷ ಮಲ್ಪುಲೆ. ಬಾಬಾ ಏರ್ನ ಜೊತೆಟ್ಲ ಮಿಲನ ಮಲ್ಪುನ ಅತ್ತಂಡ ಪಾತೆರ್ನ ಅವಶ್ಯಕತೆ ಇಜ್ಜಿ. ಭಲೆ ಈತ್ ಸಮಯ ಬಾಬಾ ಪೊಸ ಪೊಸ ಜೋಕುಲ್ನೊಟ್ಟಿಗೆ ಮಿಲನ ಮಲ್ತೊಂದಿತ್ತೆರ್. ಡ್ರಾಮೊಡಿತ್ತುಂಡು. ಮಸ್ತ್ ಜನ ಬರೊಂದಿತ್ತೆರ್. ಮಿಲಿಟರಿದಕಲ್ನ ಮುಟ್ಟಗಲ ಸಹ ಬಾಬಾ ತೆರಿಪಾವೆರ್. ಅಕಲ್ನ ಉದ್ಧಾರ ಮಲ್ಪೊಡಾಪುಂಡು. ಅಕುಲ ಸಹ ಕರ್ಮ ಕರ್ತವ್ಯನು ಮಲ್ಪೊಡಾಪುಂಡು. ಇಜ್ಜಂದಿತ್ತಂಡ ಶತ್ರುಲು ದಾಳಿ ಮಲ್ತ್ ಬುಡ್ಪೆರ್. ಕೇವಲ ಬಾಬಾನ ನೆನಪು ಮಲ್ಪೊಡು. ಏರ್ ಲಡಾಯಿದ ಮೈದಾನಡ್ ಶರೀರ ಬುಡ್ಪೆರ್ ಅಕುಲು ಸ್ವರ್ಗಗ್ ಪೋಯೆರ್ ಪನ್ಪುನೆನ್ ಗೀತೆಡುಂಡು. ಆಂಡ ಈ ರೀತಿ ಅಂತೂ ಪೋಯೆರೆ ಸಾಧ್ಯ ಇಜ್ಜಿ. ಸ್ವರ್ಗ ಸ್ಥಾಪನೆ ಮಲ್ಪುನಾರ್ ಏಪ ಬರ್ಪೆರೋ ಅಪಗನೇ ಪೋಪೆರ್. ಸ್ವರ್ಗ ಪಂಡ ದಾದ ಇಂದು ಏರೆಗ್ಲಾ ಗೊತ್ತಿಜ್ಜಿ. ಇತ್ತೆ ನಿಕುಲು ಜೋಕುಲು ಪಂಚ ವಿಕಾರಲು ಪಂದ್ ರಾವಣನೊಟ್ಟಿಗೆ ಲಡಾಯಿ ಮಲ್ಪರು. ಬಾಬಾ ತೆರಿಪಾವೆರ್ ಅಶರೀರಿ ಭವ ನಿಕ್ಲೆನ ಆತ್ಮ ಪಂದ್ ನಿಶ್ಚಯ ಮಲ್ತೊನ್ಲೆ. ಎನನ್ ನೆನಪು ಮಲ್ಪುಲೆ ಪಂದ್ ಏರ್ಲಾ ಸಹ ಪಂಡ್ರೆ ಸಾಧ್ಯ ಇಜ್ಜಿ. ಸರ್ವಶಕ್ತಿವಂತ ಪಂದ್ ಒರಿ ಬಾಬಾನ್ ದುಡಿಯರ್ಡ ಬೇತೆ ಏರೆಗ್ಲಾ ಪಂಡ್ರೆ ಸಾಧ್ಯ ಇಜ್ಜಿ. ಬ್ರಹ್ಮ ವಿಷ್ಣು ಶಂಕರೆಗ್ಲಾ ಪಂಡ್ರೆ ಸಾಧ್ಯ ಇಜ್ಜಿ. ಸರ್ವಶಕ್ತಿವಂತ ಒರಿಯೇ ಬಾಬಾ ಆದುಲ್ಲೆರ್. ವರ್ಲ್ಡ್ ಆಲ್ಮೈಟಿ ಅಥಾರಿಟಿ ಜ್ಞಾನ ಸಾಗರನೆ ಪಂದ್ ಒರಿ ಬಾಬಾಗೆ ಪನೊಡಾಪುಂಡು. ಈ ಸಾಧು ಸಂತೆರು ಮಾತೆರ್ಲ ಶಾಸ್ತ್ರದ ಅಥಾರಿಟಿ ಆದುಲ್ಲೇರು ಭಕ್ತಿದ ಅಥಾರಿಟಿ ಬಂದು ಏಪಲ ಪಂಡ್ರೆ ಸಾಧ್ಯ ಇಜ್ಜಿ. ಶಾಸ್ತ್ರದ ಅಥಾರಿಟಿ ಆದುಲ್ಲೇರು ಅಕಲ್ನ ಮಾತಲ ಸಹ ಶಾಸ್ತ್ರದ ಮಿತ್ತ ಆಧಾರಿತವಾದುಂಡು ಭಕ್ತಿದ ಫಲನು ಭಗವಂತೆ ಕೊರ್ರೆ ಬರ್ಪೇರು ಬಂದು ತೆರಿವೇರು. ಭಕ್ತಿ ಏಪ ಸುರುವಾಂಡು ಏಪ ಪೂರ್ಣಾಪುಂಡು ಇಂದು ಗೊತ್ತಿಜ್ಜಿ. ಭಕ್ತಿರ್ದು ಭಗವಂತೆ ಖುಷಿಯಾಪೇರು ಬಂದು ಭಕ್ತಿರು ತೆರಿವೇರು. ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪುನ ಇಚ್ಛೆ ಉಪ್ಪುಂಡು ಆಂಡ ಆಕ್ಲು ಏರ್ನ ಭಕ್ತಿರ್ದು ರಾಜಿ ಆಪೇರು ಖಂಡಿತ ಆರ್ನನೆ ಭಕ್ತಿ ಮಲ್ಪುನಗನೆ ರಾಜಿ ಆಪೇರು. ನಿಕ್ಲು ಶಂಕರನ ಭಕ್ತಿ ಮಲ್ತರಡ ಬಾಬಾ ಎಂಚ ರಾಜಿಯಾಯರ ಸಾಧ್ಯ ಆತಂಡ ಹನುಮಂತನ ಭಕ್ತಿ ಮಲ್ತರಡ ಬಾಬಾ ರಾಜಿ ಆಪೇರು ಸಾಕ್ಷಾತ್ಕಾರ ಆಪುಂಡು. ಬಾಕಿ ನಾನು ದಾಲ ತಿಕ್ಕುಜಿ ಬಾಬಾ ತಿರುಪೇರಿಯಾನ ಭಲೆ ಸಾಕ್ಷಾತ್ಕಾರ ಮಲ್ಪೆ ಆಂಡ ಎನ್ನೊಟ್ಟಿಗೆ ಮಿಲನ ಆಯರೆ ಸಾಧ್ಯ ಇಜ್ಜಿ ಆಂಡ ನಿಕುಲು ಎನ್ನೊಟ್ಟಿಗೆ ಮಿಲನ ಮಲ್ಪರು. ಭಕ್ತರು ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪೆರೆ ಭಕ್ತಿ ಮಲ್ಪೇರು ಭಗವಂತೆಯ ವಾ ರೂಪೋಡು ಬತ್ತದು ಮಿಲನ ಮಲ್ಪೇರು ಬಂದು ಗೊತ್ತಿಜ್ಜಿ ಬಂದು ಪನ್ಪೇರು. ಇಂದಕ್ಕೆ ಅಂಧಶ್ರದ್ಧೆ ಬಂದು ಪನುಡಾಪುಂಡು. ಇತ್ತೆ ನಿಕುಲು ಬಾಬನ ಜೊತೆ ಮಿಲನ ಮಲ್ಪರು ಆ ನಿರಾಕಾರ ಬಾಬಾ ಏಪ ಶರೀರ ಧಾರಣೆ ಮಲ್ಪೇರು. ಅಪಗ ತಮ್ಮ ಪರಿಚಯನ ಕೊರ್ಪೇರು ಯಾನ ನಿಕ್ಲ್ನ ಅಪ್ಪ ಅದು 5000 ವರ್ಷದ ಪಿರೌಟ್ಲ ಸಹ ನಿಕ್ಲಿಗೆ ರಾಜ್ಯ ಭಾಗ್ಯನು ಕೊಡ್ತೆ 5 ಬೊಕ್ಕ 84 ಜನ್ಮವನ್ನು ಪಡೆಯಬಿಡಾಂಡು. ಈ ಸೃಷ್ಟಿಚಕ್ರ ತಿರ್ಗೊಂದುಂಡು. ದ್ವಾಪರದ್ದು ಬೊಕ್ಕ ಬೇತೆ ಧರ್ಮಗಳು ಬರ್ಪುಂಡು ತಮ್ಮ ತಮ್ಮ ಧರ್ಮವನ್ನು ಬತ್ತದು ಸ್ಥಾಪನೆ ಮಲ್ಪೇರು. ಇಂದೇಟ ದಾಲ ಮಲ್ಲಸ್ತಿಕೆ ಇಜ್ಜಿ ಮಲ್ಲಸ್ತಿಕೆ ಏರ್ನಲ ಇಜ್ಜಿ ಅತ್ತನ ಊಲ ಇಜ್ಜಿ. ಏಪ ಬಾಬಾ ಬತ್ತದು ಬ್ರಹ್ಮಡ ಪ್ರವೇಶ ಮಲ್ಪೇರು ಅಪಗ ಮಲ್ಲಸ್ತಿಕೆ ಉಪ್ಪುಂಡು. ಇಜ್ಜಂದ ಎತ್ತಂದು ಈ ವ್ಯಾಪಾರ ಮಲ್ತೊಂದಿತ್ತೇರು. ಭಗವಂತೆ ತನ್ನಡ ಪಂಡ ಆರ್ಡ ಬರ್ಪೇರು ಬಂದು ಬೇರೆಗ್ ದಾದಾಂಡಲ ಗೊತ್ತಿತ್ತನೆ. ಬಾಬಾ ಪ್ರವೇಶ ಮಲ್ತದು ತೆರಿಪೇರು ಯಾನು ಬೆರಡ ಎಂಚ ಪ್ರವೇಶ ಮಲ್ತೆ ಎಂಚ ಬೇರೆಗ್ ತೊಜಿಪಾಯೆ ಎನ್ನ ಮಾತಲ ಈರ್ನವು ಈರ್ನ ಮಾತಲ ಎನ್ನವು ತುಲೆ ಈ ತನು ಮನ ಧನರ್ದು ತನ್ನ ಸಹಯೋಗಿಯಾದ ಉಪ್ಪೆ ಆಯ್ತ ಬದಲಾದ ನಿಕ್ಲೆಗ್ ಇಂದು ತಿಕ್ಕೊಂಡು ಯಾನು ಸಾಧಾರಣ ಶರೀರ ಪ್ರವೇಶ ಮಲ್ಪ ಏರೆಗ್ ತಮ್ಮ ಜನ್ಮದ ಬಗ್ಗೆ ಗೊತ್ತಿಜ್ಜಿ ಪಂದು ಬಾಬಾ ತೆರಿವೇರು. ಆಂಡ ಯಾನು ಏಪ ಬರ್ಪೆ ಇಂಚ ಬರ್ಪೆ ಪಂದು ಏರೆಗ್ಲ ಗೊತ್ತಿಜ್ಜಿ ಇತ್ತೆ ನಿಕುಲು ತೂಪರು. ಬಾಬಾ ಸಾಧಾರಣ ಶರೀರ ಬೈತರು ಇಂಬೆರ್ನ ಮೂಲಕ ಎಂಕ್ಲೆಗ್ ಜ್ಞಾನ ಬೊಕ್ಕ ಯೋಗನು ಕಲ್ಪೊಂದುಲ್ಲೆರ್. ಜ್ಞಾನಂತು ಮಸ್ತ್ ಸಹಜವಾದುಂಡು. ನರಕದ ದ್ವಾರ ಮುಚ್ಚಿದುಂಡು ಸ್ವರ್ಗದ ದ್ವಾರ ಎಂಚ ಓಪನ್ ಆಪುಂಡು ಪಂದು ಇಂದು ಸಹ ನಿಕ್ಲೆಗ್ ತೆರಿದುಂಡು. ದ್ವಾಪರೊಡ್ದು ರಾವಣ ರಾಜ್ಯ ಸುರುವಾಪುಂಡು ಪಂಡ ನರಕದ ದ್ವಾರ ಓಪನ್ ಆಪುಂಡು. ಪೊಸತು ಬೊಕ್ಕ ಪರತು ಪ್ರಪಂಚನು ಅರ್ಧ ಅರ್ಧವಾದವಾದುಂಡು ಉಲ್ಲೆರ್. ಐನೆರ್ದವರ ಇತ್ತೆ ಬಾಬಾ ತೇರಿಪವರು ಯಾನು ನಿಕ್ಲು ಜೋಕ್ಲೆಗ್ ಪತಿ ತೆರೆದು ಪಾವನ ಯುಕ್ತಿನ್ ತೇರಿಪವೆ. ಬಾಬನ ನೆನಪು ಮಲ್ಪುಲೆ ಅಪಗ ಜನ್ಮ ಜನ್ಮಾಂತರದ ಪಾಪ ನಾಶ ಆದ್ ಬುಡ್ಪುಂಡು. ಈ ಜನ್ಮದ ಪಾಪವನ್ನು ತೇರಿಪವಡು ಇಂಚಿನ ಪಾಪ ಮಲ್ತಾರು ಇಂಚಿನ ದಾನ ಪುಣ್ಯ ಮಲ್ತಾರು ಪಂದು ನೆನಪುಪ್ಪುನತ್ತೆ. ಕಪ್ಪು ಬೊಕ್ಕ ಬೊಲ್ದು ಶ್ಯಾಮ ಬೊಕ್ಕ ಸುಂದರ ಇಂದೆತ ಅರ್ಥ ಅಂತೂ ಏರ್ಲ ಬುದ್ಧಿಡು ಲ ಬರ್ಪುಜಿ. ಪುದರ್ ಶ್ಯಾಮ ಸುಂದರ ಪಂದಾದುಂಡು. ಚಿತ್ರೊಡು ಕಪ್ಪಾದು ತೋಜ್ಪದೆರ್. ರಘುನಾಥ ಮಂದಿರೊಡ್ಲ ಸಹ ಕಪ್ಪಾದು ತೋಜ್ಪೆರ್. ಹನುಮಂತನ ಮಂದಿರ ತುಲೆ ಐನೆರ್ದವರ ಮಾತೆರ್ಲ ಕಪ್ಪಾದು ತೋಜ್ಪದೆರ್. ಇಂದು ಪತಿತ ಪ್ರಪಂಚವಾದುಂಡು. ಇತ್ತೆ ನಿಕುಲು ಜೋಕ್ಲೆಗ್ ಶ್ಯಾಮರ್ದು ಸುಂದರ ಆವೊಡು ಪನ್ಪುನ ಚಿಂತೆ ಉಪ್ಪುಂಡು. ಇಂದೆ ಕಾದೆ ನಿಕುಲು ಬಾಬನು ನೆನಪು ಮಲ್ಪರು. ಬಾಬಾ ಪನ್ಪೆರು ಇದು ಅಂತಿಮ ಜನ್ಮ ಆದುಂಡು. ಏನೋ ನೆನಪು ಮಲ್ಪುಲೆ ಅಪಗ ಪಾಪ ಭಸ್ಮ ಆಪುಂಡು. ಬಾಬಾ ಲೆತ್ತೊಂದು ಪೋಯರೆ ಬೈದೆರ್. ಐನೆರ್ದವರ ಶರೀರನು ಮುಲ್ಪನೆ ಬುರ್ದು ಪೋಪ ಶರೀರನು ಜೊತೆಟ್ ದೆತ್ತೊಂದು ಪೋಯರೆ ಸಾಧ್ಯನೆ. ಪತಿತ ಆತ್ಮ ಅಂತೂ ಪೋಯರೆ ಸಾಧ್ಯ ಇಜ್ಜಿ. ಬಾಬಾ ಅವಶ್ಯವಾದ ಪಾವನಾಪನ ಯುಕ್ತಿನ ತೆರಿಪವೆರ್. ಐನೆರ್ದವರ ಏನನ್ನು ನೆನಪು ಮಲ್ಪುಲೆ ಆಪಗ ವಿಕರ್ಮುಲು ವಿನಾಶ ಆಪುಂಡು ಪಂದ್ ಪನ್ಪೆರ್. ಭಕ್ತಿ ಮಾರ್ಗಡ್ ಅಂಧಶ್ರದ್ಧೆನೆ ಉಂಡು. ಶಿವಕಾಶಿ ಪನ್ಪೆರ್. 5 ಬೊಕ್ಕ ಶಿವೆ ಗಂಗೆನು ಕಂತೆ ಭಗೀರಥರ್ದು ಗಂಗೆ ಪಿದಯಿ ಬತ್ತಲು ಪಂದ್ ಪನ್ಪೆರ್. ನೀರು ತರೆರ್ದು ಬರ್ರೆ ಎಂಚ ಸಾಧ್ಯ? ಭಗೀರಥನ ಜಡೆರ್ದು ಗಂಗೆ ಬರ್ರೆ ಸಾಧ್ಯ ಆಯ್ದಾನೆ ಅಂಡಲ ಪರ್ವತದ ಮಿತ್ತು ಕುಲ್ದೇನೆ. ಸಾಗರರ್ದು ಒಯ್ತಿನಂಚಿನ ನೀರು ಬರ್ಸಾದ್ ಬರ್ಪುಂಡು. ಇಂದು ಇಡೀ ಪ್ರಪಂಚಡು ನೀರು ಹರಿಯೊಂದು ಪೋಪುಂಡು. ಸುದೆಕ್ಲಂತು ಮಾತ ಕಡೆಲ ಉಂಡು. ಪರ್ವತಡು ಮಂಜುಗಡ್ಡೆಯಾದ ನೀರು ಒರಿಯುಂಡು. ಆ ನೀರು ಸಹ ಬರ್ಪುಂಡು. ಪರ್ವತದ ಗುಹೆ ತುಪ್ಪುನ ನೀರು ಬತ್ತದು ಗುವೆಲ್ಡು ಸೇರುಂಡು. ಅವು ಸಹ ಬರ್ಸದ ಮಿತ್ತ ಆಧಾರಿತವಾದುಂಡು. ಬರ್ಸ ಬರಂದೆತ್ತಂಡ ಗುವೆಲ್ಲು ಉಣುಗುದು ಪೋಪುಂಡು. ಬಾಬಾ ಎಂಕ್ಲೆನ್ ಪಾವನಾದ ಮಲ್ಪುಲೆ ಸ್ವರ್ಗಗು ಲೆತ್ತೊಂದು ಪೋಲೆ ಪಂದ್ ಪನ್ಪೆರ್. ಸ್ವರ್ಗ ಕೃಷ್ಣಪುರಿತ ಆಸೆನೆ ಒಪ್ಪುಂಡು. ವಿಷ್ಣುಪುರಿತ ಬಗ್ಗೆ ಏರೆಗ್ಲ ಗೊತ್ತು ಇಪ್ಪುಜಿ. ಒಲ್ಪ ತೂಂಡಲ ಕೃಷ್ಣನೆ ಕೃಷ್ಣ ಉಲ್ಲೆ ಪಂದ್ ಕೃಷ್ಣನ ಭಕ್ತರು ಪನ್ಪೆರ್. ಅರೆ ಪರಮಾತ್ಮ ಸರ್ವವ್ಯಾಪಿ ಪಂದ್ ಪನ್ನಗ ಒಲ್ಪ ತೂಂಡಲ ಪರಮಾತ್ಮನೆ ಪರಮಾತ್ಮ ಉಲ್ಲೆ ಪಂದ್ ದಾಯೆಗ್ ಪನ್ಪುಜೆರ್. ಮಾತಲ ಆಯನನೆ ರೂಪವಾದುಂಡು ಪಂದ್ ಭಕ್ತರು ಪನ್ಪೆರ್. ಆಯನೆ ಈ ಲೀಲೆ ಮಾತೆಲ್ಲ ನಡಪವೊಂದು ಉಲ್ಲೆ ಪಂದ್ ಪನ್ಪೆರ್. ಭಗವಂತೆ ಲೀಲೆನ್ ತೊಜಿಪೆರೆ ರೂಪನು ಧಾರಣೆ ಮಲ್ಪೇನೆ. ಮಲ್ಪುವೆ. ಆಯಿನದವರ ಖಂಡಿತ ಇತ್ತೆ ಲೀಲೆನ್ ತೊಜ್ಪವಡತ್ತೆ. ಪರಮಾತ್ಮೆ ಪ್ರಪಂಚನು ಸ್ವರ್ಗವಾದ ಮಲ್ ಸ್ವರ್ಗೋಡು ತೂತೆರು. ಅಲ್ಪ ಪಂಡ ಸ್ವರ್ಗೋಡು ತೂಲೆ ಅಲ್ಪ ಒವ್ವೆ ಕೊಳಕದ ಪಾತೆರ ಉಪ್ಪುಜಿ. ಮುಲ್ಪಂತು ಕೊಳಕೆ ಕೊಳಕು ಉಪ್ಪುಂಡು. ಐದು ಬೊಕ್ಕ ಪರಮಾತ್ಮ ಸರ್ವವ್ಯಾಪಿ ಪಂದ್ ಪನ್ಪೆರ್. ಪರಮಾತ್ಮನೇ ಸುಖನು ಕೊರ್ಪೆರ್. ಬಾಲೆ ಜನ್ಮ ಪಂದಿತ್ತನ ಸುಖ ತಿಕ್ಕನ ಐದು ಬೊಕ್ಕ ಶರೀರ ಬುಡಿಯೆರ್ಡ ದುಃಖ. ಅರೆ ಭಗವಂತೆ ನಿಕ್ಲೆ ಕೊರಿಯೆರ್ ಐದು ಬೊಕ್ಕ ದೆತೊಂಡೆರ್ ಪಂದಿತ್ತಂಡ ಇಂದೆಟ್ ಬುಲಿಪುನ ಅವಶ್ಯಕತೆ ದಾದ. ಸತ್ಯಯುಗೊಟು ಬುಲಿಪುನ ಇಂಚಿನ ದುಃಖ ಉಪ್ಪುಜಿ. ಮೋಹಜೀತ ರಾಜನ ದೃಷ್ಟಾಂತವನ್ನು ತೋಜಿಪದೆರ್. ಇಂದು ಮಾತ ಸುಳ್ಳು ದೃಷ್ಟಾಂತವಾದುಂಡು. ಇಂದೆಟ್ ಸಾರದಾಲ ಇಜ್ಜಿ. ಸತ್ಯಯುಗೊಟು ಖುಷಿ ಋಷಿ ಮುನಿಕುಲು ಉಪ್ಪುಜೆರ್. ಈ ರೀತಿ ಮೋಹಜೀತ ರಾಜಲ ಸಹ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಭಗವಾನ್ ವಾಚ ಯಾದವೆರ್ ಕೌರವೆರ್ ಬೊಕ್ಕ ಪಾಂಡವೆರ್ ಇಂಚಿನ ಮಲ್ತ್ ಪೋಯೆರ್. ನಿಕಲ್ನ ಬುದ್ಧಿಯೋಗ ಬಾಬನ ಜೊತೆಟಿಜ್ಜಂಡ್ ಪಂದ ಅಪಗ ಬಾಬನ ನೆನಪು ಮಲ್ಪುಲೆ ಪಂದ್ ಪನೊಡಾಪುಂಡು. ಬಾಬಾ ತೆರಿಪವೆರ್ ಯಾನ್ ಬೇರ್ನ ಮೂಲಕ ಭಾರತನ ಸ್ವರ್ಗವಾದ ಮಲ್ಪೆ. ಇತ್ತೆ ಏರ್ ಪವಿತ್ರ ಆದುಪ್ಪೆರು ಆಕುಲು ಪವಿತ್ರ ಪ್ರಪಂಚದ ಮಾಲೀಕ ಆಪೆರ್. ಏರೆ ತಿಕ್ಕಿಂಡಲ್ ಸಹ ಆಕಲೆಗ್ ತೆರಿಪಲೆ. ಬಾಬಾ ತೆರಿಪವೆರ್ ಎನ್ನ ನೋರಿಯನ್ನು ನೆನಪು ಮಲ್ಪುಲೆ, ಎನ್ನ ಜೊತೆ ಪ್ರೀತಿಂದಿವನ್ಲೆ ಬೊಕ್ಕ ಏರೆನ್ಲ ನೆನಪು ಮಲ್ಪೊಡ್ಚಿ. ಇಂದು ಅವ್ಯಭಿಚಾರಿ ನೆನಪಾದುಂಡು. ಮುಲ್ಪ ಒವ್ವೆ ನೀರ್ದ ಧಾರೆ ಮೈಪುನ ಪಾತೆರಜ್ಜಿ. ಭಕ್ತಿ ಮಾರ್ಗೋಡು ಈ ಕೆಲಸಲೆನ್ ಮಲ್ಪೆರು ನೆನಪು ಮಲ್ಪೆರತ್ತೆ. ಏನನ್ನು ನೆನಪು ಮಲ್ಪುಲೆ, ತನ್ನ ಪತಿನ ನೆನಪು ಮಲ್ಪೊಡ್ಚಿ ಪಂದ್ ಗುರುಕುಲು ಪನ್ಪೆರು. ನಿಕುಲು ಜೋಕುಲಿಗೆ ಏತೊಂಜಿ ಪಾತೆರನು ಬಾಬಾ ತೆರಿಪವೆರ್. ಬಾಬಾ ಪಂಡ ಭಗವಂತೆ. ಭಗವಂತ ನಿರಾಕಾರ ಆದುಲ್ಲೆರ್. ಕೃಷ್ಣಗ್ ಮಾತೆರ್ಲ ಭಗವಂತೆ ಪಂದ್ ಪನ್ಪುಜೆರ್. ಕೃಷ್ಣೆ ಅಂತೂ ಬಾಲೆ ಆದುಲ್ಲೆ. ಶಿವ ಬಾಬಾ ಬೇರಡ ಇಜ್ಜಂದಿತ್ತಂಡ ನಿಕುಲು ಮುಲ್ಪ ಇತ್ತುದ್ವರ. ಶಿವಬಾಬಾ ಬೇರ್ನ ಪಂಡ ಬ್ರಹ್ಮನ ಮೂಲಕ ತನ್ನ ಸ್ವಂತ ಆದ್ ಮಲ್ತೊಂಡೆರ್. ಬೇರು ಪಂಡ ಬ್ರಹ್ಮ ಅಪ್ಪೆಲ ಆದುಲ್ಲೆರ್ ಬಾಬಲ ಆದುಲ್ಲೆರ್. ಅಪ್ಪೆ ಸಾಕಾರಡು ಬೋಡತ್ತೆ. ಆರಾಂಡಲ ಪಂಡ ಶಿವಬಾಬಾ ಅಪ್ಪ ಆದುಲ್ಲೆರ್. ಐನೆರ್ದವರ ಇಂಚಿನ ಪಾತೆರನು ಎಡ್ಡೆ ಧಾರಣೆ ಮಲ್ತೊನಡ. ನಿಕುಲು ಜೋಕುಲು ಏಪಲ ವಾ ಪಾತೆರೊಡ್ಲ ಸಹ ಗೊಂದಲ ಗೊಲಗಾಯರ ಬಲ್ಲಿ. ವಿದ್ಯೆನ್ ಏಪಲ ಬುಡ್ರೆ ಬಲ್ಲಿ. ಮಸ್ತ್ ಜೋಕುಲು ಸಂಘದೋಷಡ್ ಬತ್ತದ್ ಕೋಪ ಮಲ್ತೊಂದು ಬೊಕ್ಕ ಲಡಾಯಿ ಮಲ್ತೊಂದು ತನ್ನ ಪಾಠಶಾಲೆನ್ ದೆಪ್ಪೆರ್. ಆಂಡ ಇಂದು ಮೂರ್ಖತನವಾದುಂಡು. ಕೋಪ ಮಲ್ತೊನ್ನಗ ಪಾಠಶಾಲೆನ್ ದೆಪ್ಪೆರೆ ಯೋಗ್ಯ ಆದುಪ್ಪುಜಿ. ಆ ನಿಕಲ್ನ ದೇಹಾಭಿಮಾನ ನಡಪುನನೇ ಇಜ್ಜಿ. ದಯಪಂಡ ಬುದ್ಧಿಡ್ ಶತ್ರುತ್ವ ಉಪ್ಪುಂಡು. ಐನೆರ್ದವರ ಅವ್ವೇ ನೆನಪುಗು ಬರ್ಪುಂಡು. ಏರೆಗ್ಲ ಇಂಚಿನೆಲ್ಲ ತೆರಿಪದು ಕೊರ್ರೆ ಆಪುಜಿ. ಏರೆಗ್ ಜ್ಞಾನ ಕೊರ್ಪರೋ ಆಕುಲು ದುಂಬು ಪೋಂದುಪ್ಪೆರ್. ಸ್ವಯಂ ತಾನೇ ತಿರ್ತು ಬೂರುವೆರ್. ಈ ರೀತಿಲ ಆವೊಂದುಪ್ಪುಂಡು. ಸ್ವಯಂ ತೆರಿಯೊನುವೆರ್. ಎನರ್ದಲ ಆಕಲ್ನ ಸ್ಥಿತಿ ಎಡ್ಡೆ ಆದುಂಡು. ಓದುನಕುಲು ರಾಜಾದ್ ಓದವನಕುಲು ದಾಸದಾಸಿ ಆಪೆರ್. ಈ ರೀತಿಲ ಸಹ ಉಪ್ಪೆರ್. ಪುರುಷಾರ್ಥ ಮಲ್ತದ್ ಬಾಬನ ಕೆಕ್ಕಿಲ್ಗ್ ಹಾರ ಆದುಪ್ಪೆರ್. ಬಾಬಾ ಬದುಕುನಗನೇ ಈರ್ನ ಸ್ವಂತ ಆದುಪ್ಪೆ. ಬಾಬಾ ನೆನಪುಡ್ದೆ ದೋಣಿ ಪಾರಾದ ಬುಡ್ಪುನು ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಏ ಫಲವ ಪಾತೆರುಳ ಗೊಂದಲ ಗೊಲಗಾಯರ ಬಲ್ಲಿ. ಪರಸ್ಪರ ಕೋಪ ಮಲ್ತೊಂದು ವಿದ್ಯೆನ್ ಬುಡ್ರೆ ಬಲ್ಲಿ. ಶತ್ರುತ್ವನು ಕಟ್ಟೊನ್ನವು ದೇಹಾಭಿಮಾನವಾದುಂಡು. ಸಂಘ ದೋಷರ್ದು ನಿಕ್ಲೆನ್ ಮಸ್ತ್ ಮಸ್ತ್ ಸಂಭಾಳನೆ ಮಲ್ಪೊಡು. ಪಾವನಾವಡು ತಮ್ಮ ಚಲನೆರ್ದು ಬಾಬನು ಪ್ರತ್ಯಕ್ಷ ಮಲ್ಪೊಡು. ಪ್ರೀತಿ ಬುದ್ಧಿಯಾದ್ ಒರಿ ಬಾಬನ ವ್ಯಭಿಚಾರಿ ನೆನಪುಡುಪ್ಪೊಡು. ತನು ಮನ ಧನುರ್ದು ಬಾಬನ ಕಾರ್ಯಡು ಸಹಯೋಗಿ ಆವಡು. ವರದಾನ ನ್ಯಾರ ಬೊಕ್ಕ ಪ್ಯಾರ ಆಪುನಂಚಿನ ರಹಸ್ಯ ತಿರಿದು ರಾಜ್ಯ ಆಪುನಂಚಿನ ರಾಜಯುಕ್ತ ಭವ. ವಾ ಜೋಕುಲು ಪ್ರವೃತ್ತಿ ಡಿತ್ತೊಂದು ನ್ಯಾರ ಬೊಕ್ಕ ಪ್ಯಾರ ಆಪುನಂಚಿನ ರಹಸ್ಯ ತೆರೆದುಪ್ಪೆರು. ಆಕುಲು ಸದಾ ಸ್ವಯಂಗ್ ಸ್ವಯಂ ರಾಜಿಯಾದುಪ್ಪೆರು. ಪ್ರವೃತ್ತಿಯನ್ಲ ಸಹ ರಾಜಿಯಾದು ದೀಪೆರು. ಜೊತೆ ಜೊತೆ ಸತ್ಯ ಹೃದಯ ಉಪ್ಪುನ ಕಾರಣ ಸಾಹೇಬ ಕೂಡ ಸದಾ ಆಕಲ್ನ ಜೊತೆ ಆಕಲ್ನ ಮಿತ್ತು ರಾಜಿಯಾದುಪ್ಪೆರ್. ಈ ರೀತಿ ರಾಜಿಯಾದುಪ್ಪುನಂಚಿನ ರಾಜಯುಕ್ತ ಜೋಕ್ಲೆಗ್ ತಮ್ಮ ಪ್ರತಿ ಅತ್ತಂಡ ಬೇತೆ ಏರ್ನ ಬಗ್ಗೆಲ ನ್ಯಾಯ ಕೊರ್ಪುನಂಚಿನಕುಲು ಆಪುನ ಅವಶ್ಯಕತೆ ಉಪ್ಪುಜಿ. ಪಂಡ ಆಕುಲು ತಮ್ಮ ನಿರ್ಣಯ ಅಕಲೆಗೆ ಅಕುಲು ಮಲ್ತೊಂಡೆರ್. ಐನೆರ್ದವರ ಅಕಲೆಗ್ ಏರೇ ನ್ಯಾಯ ಕೊರ್ಪುನಂಚಿನಕಲ್ನ ವಕೀಲ ಅತ್ತಂಡ ಜಡ್ಜ್ ಆಪುನಂಚಿನ ಅವಶ್ಯಕತೆನೆ ಬರ್ಪುಜಿ. ಸ್ಲೋಗನ್ ಸೇವೆರ್ದು ಆಶೀರ್ವಾದ ತಿಕ್ಕೊಂಡು ಆ ಆಶೀರ್ವಾದನೆ ಆರೋಗ್ಯವಂತಾಯರೆ ಆಧಾರವಾದುಂಡು. ಅವ್ಯಕ್ತ ಸೂಚನೆ ಆತ್ಮಿಕ ಘನತೆ ಬೊಕ್ಕ ಪವಿತ್ರತೆದ ವ್ಯಕ್ತಿತ್ವವನ್ನು ಧಾರಣೆ ಮಲ್ಪುಲೆ. ಇಂಚ ಸ್ಥೂಲ ಶರೀರಡು ವಿಶೇಷ ಶ್ವಾಸ ನಡಪುಂಡು ಅವಶ್ಯಕವಾದುಂಡು. ಶ್ವಾಸ ಇಜ್ಜಿ ಬಂದಿತ್ತಂಡ ಜೀವನ ಇಜ್ಜಿ. ಇಂಚಿನ ಬ್ರಾಹ್ಮಣ ಜೀವನದ ಶ್ವಾಸ ಪವಿತ್ರತೆಯಾದುಂಡು. 21 ಜನ್ಮದ ಪ್ರಾರಬ್ಧದ ಆಧಾರ ಪವಿತ್ರತೆಯಾದುಂಡು. ಆತ್ಮ ಬೊಕ್ಕ ಪರಮಾತ್ಮನ ಮಿಲನದ ಆಧಾರ ಪವಿತ್ರ ಬುದ್ಧಿಯಾದುಂಡು. ಸಂಗಮೈಗೆ ಪ್ರಾಪ್ತಿದ ಆಧಾರ ಬೊಕ್ಕ ಭವಿಷ್ಯದ ಪೂಜ್ಯ ಪದವಿ ಪಡೆಯರೆಗ್ ಆಧಾರ ಪವಿತ್ರತೆಯಾದುಂಡು. ಐಕ್ ಪವಿತ್ರತೆದ ವ್ಯಕ್ತಿತ್ವನು ವರದಾನದ ರೂಪೊಡು ಧಾರಣೆ ಮಲ್ಪುಲೆ. ಅಚ್ಚ ಓಂ.